Hi welcome back to BK Krishan YouTube channel. ಮಾತೆರ್ಲ ಎಂಚೊಲ್ಲರು good morning. ಇತ್ತೆ ಗಂಟೆ ಒಂಜಿ 10 ಒಂದು ಬತ್ತಂಡು. ಎಂಕಲ್ ಇನಿ ಓಡೆ ಪೋಂದುಲ್ಲ ಪಂಡ ಆಟಿ ಸಮ್ಮನಲ್ಲಿ ತೊಂಬರ್ರೆ. ಸುರುಕು ನಮ್ಮ ಅತ್ತೆಗೆ ಪ್ರಮೇಲ ಅತ್ತಿಗೆ ನಿಲ್ಲಡೆ ಇನಿ ಪೋಂದುಲ್ಲ. ಎಲ್ಲಂಜಿ ಶನಿವಾರದನಿ ಚೈತುನ್ಲೆ ತೊಂಬರ್ರೆ. ಅಂಚೆ ಇನಿ ಪ್ರಮೇಲತ್ತಿಗೆ ನಡಿ ಸಿದ್ಧಕಟ್ಟೆಗೆ ಪಿದಾಡೋದಿಲ್ಲ. ಅಂಚೆತ್ತು ಪೂರ ರೆಡಿ ಆತ ಆಲ್ಮೋಸ್ಟು. ತಿರ್ತು ಕೆಲವರು ಬೈದೇರಿ ಬಾವೆ ಮಾತ ಅಂಚೆ ಮಾತ ಒಟ್ಟಿಗೆ ಅದು ಪಿದಾಡ್ನು. ತೂಕ ನಮ್ಮ ಅಲ್ಪ ಪೋದು ಜಾಲಿ ಮನ್ಪಗ. ಇನ್ನೊಂದು ಬರ್ಸಲ ಕಮ್ಮಿ ಉಂಡು, ಕೋಡೆಲ ಬರ್ಸ ಕಮ್ಮಿ ಇತ್ತಂಡು. ಕೋಡೆ ಶೂಟ್ ಇತ್ತಂಡು. ಕೋಡೆ ಶೂಟು ಒಂಜಿ ರಾತ್ರಿ 3 ಗಂಟೆ ಆತಂಡು. ಬತ್ತೆ ಚೆಪ್ಪನಾಗಿನಿ ಕಣ್ಣು ಚೋರು ಕೆಂಪು ಕೆಂಪುಂಡು. ಲಕ್ಕನಾಗಲ ಒಂಜಿ ಓರ್ಮೆಂಟರ್ ಲಕ್ಕದ ಆಲ್ಮೋಸ್ಟ್ ನಿದ್ರೆ ಆತಂಡು. ಬಟ್ ಚೂರು ಟೈರ್ಡ್ನೆಸ್ ಉಂಟು. ಅಪ್ಪಗ ಪಿದಾಡ್ಗ ತಿರ್ತು ಬರ ರೆಡಿ ಆತೇರಿ ಪೊಯ್. ಇನಿ ನಮ್ಮ ಒಟ್ಟಿಗೆ ದನು ಕೊಟ್ಟೆ ಬರ್ಪೇರಿ ಜಿಗ್ಗಾದ ರೆಡಿ ಆತೇರಿ. ಇನಿ ಸಮನ ಸಮನ ಸಮನೆ ಹಕ್ಕಿ ಬಿಟ್ಟಾಯ್ತು ನಿಮ್ಮಯ ಹಕ್ಕಿ ಮಾಮಿ. ಮೂಲು ನಮ್ಮ ಪುಷ್ಪದೆಲೆ ತಗ್ಗೆದೆಲೆ ಬೈದೇರಿ. ಹಾಯ್ ಪೂರ್ವಿಕ್ ಇಂಚಿನ ಮೇಂದು ಓಡೆ ಬಾಯ್ ರೆಡಿ ಆತೀನಿ. ಕಾಶ್ಮೀರಾಗ ಫುಲ್ ಸೆಟ್ ಆತಿ. ನಮ್ಮ ಪುಷ್ಪರಾಜ್ ಬೈದೇರಿ. ಹಾಯ್ ಬಾವಾ, how are you? I am fine. Fine. ಅಂಚ ಪೂರ ರೆಡಿ ಆತೀರಿ ಮೂಲು. ಅಂಚ ಅಲ್ಪ ಅಣ್ಣೆಲ್ಲಿ ಮೂಲ ಅಜ್ಜಿಲೇರಿ ಪೂರ ರೆಡಿ ಆತೀರಿ. ಪಿದಾಡುನ ಆತಿತ್ತೆ. ಪಿ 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 ಆಂಡ್ 10:45 ಅಂಡವಳು ಇಂಚಿನ 10 ಗಂಟೆ ಬಿಡು ಹೊಡಿತಾನೆ ಮೂಲು. ಇತ್ತನಾಗಲ ಪಿದಾಡದೆ ಆತಿ ನಿಕಲ್ನ ಇಂಜಿನ ಅಂದು ಪೈ ಒಂಜಂಟೆ ಬೋಡ್ಬಾ ಜಾಸ್ತಿ ಕೊಡ. ಮೂಲ ನಮ್ಮ ನಿರಂಜನ್ ಕಾಲ್ ರೆಡಿ ಆತೀರಿ. ಸುಮಾರು ಕೊಡ್ತಾಂಡು ಅಲ್ಪ ಅಲ್ಪ ಪಿಕಪ್ ಅನ್ಪೇರುಂಡು. ಪಿಕಪ್ ಆದಾಡೆ ಫೋನಾಗ ಪ್ಯಾಕಪ್ ಆಫ್ ನಾನು ಪ್ಯಾಕಪ್ ಆಫ್ ನಾನು ತೊಟ್ಟೆಲ ಬಸಲ್ಲಿ ಪ್ಯಾಕಪ್ ಪ್ಯಾಕಪ್ ಆಫ್ ಪೂರ ತೊಟ್ಟೆ ಆತಲ್ಲೇ ತೊಟ್ಟೆ ಆತಲ್ಲೇ. ಇಂಕಡೊಂಕಿನ ಆದಿಯಲ್ಲಿ ಅಣ್ಣರಿಗೆ ಎಂತಾದರೂ ಇದು ಎಂತಾದರೂ ಬರುವ ಸಂಭವ ಉಂಟಾ? ಇಲ್ಲ ಅಲ್ಲ. ತೊಟ್ಟೆ ಹಿಡ್ಕೊ ಆಯ್ತಾ? ತೊಟ್ಟೆ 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 ಹಿಡ್ಕೊ. ಅಲ್ಲಿ ಲಾಡು ಇದ್ದರೆ ಹಿಡ್ಕೊಳ್ಳಿಕ್ಕೆ ನಮಗೆ ಲಾಡು ಉಂಟಂತೆ ಅಲ್ಲಿ. ಲಾಡು ಲಡ್ಡು ಲಡ್ಡು. ಓಕೆ ಬರ ಬತ್ತೀರಿ ಗುಲ್ಲೊಂದುಲ್ಲೇರಿ. ನಮ್ಮ ಪೂರ್ವಿಕ್ ಮಾತ್ರ ಭಯಂಕರ ಸ್ಟೈಲ್ ಆತ ಮಾರೆ. ಪೂರ್ವಿಕ್ ದಾದ ಪೊಣ್ಣು ತೀರುಂಡ ಅಮ್ಮ? ಪೊಣ್ಣು ತೀರುಂಡ ನಿಕ್ ಮಾರಿ ಸ್ಟೈಲ್ ಆತ. ಈ ಪೊಣ್ಣು ತೀರಣ ನಿಕ್ ಇನಿ ಕಣ್ಣಂ ಕಣ್ಣವನ ಕಣ್ಣಂ ಕಣ್ಣಂ ನೋಕಿಯಾನ ಕಣ್ಣಂ ಕಣ್ಣಂ ಪೂರ್ವಿಕ್ ಇನಿ ಫುಲ್ ಬೂರ್ವೇರು. ಫುಲ್ ಚಿಕ್ಸ್ ಬೂರ್ವೇರು. ಪೂರಿಕ್ ಎಂಚ ಸೂಪರ್ ಸೂಪರ್ ಅದ ಚುಪ್ಪರ ಜಿಗ್ಗಾದ. ಇನಿ ಪೂರಿಕ್ನ ಲೆಕ್ಕಡು ಪೂರಿಕ್ನ ಲೆಕ್ಕಡು ಗಮ್ಮತ್ತಾವಡು ಗಮ್ಮತ್ತಾವಡಿ. ಆ ಉಮ್ಮಿಲ್ ಉಮ್ಮಿಲ್ ಆರ್ದಲೆ ಉಮ್ಮಿಲ್ ಮಲಯ ಕಾರ್ದಲೆ ಉಮ್ಮಿಲ್ ಉಮ್ಮಿಲ್ ಬೈದನ್ ಮೆ ಉಮ್ಮಿಲ್ ಬೈದ ಈ ಕಾಣಲಕ್ಕ there ವರ್ಷ ಕಾಣಲಕ್ಕ ದೇವ ದೇವಡಿತ್ತು ನಾನು ನಮ್ಮ ಇದು ದೂರ ಬನ್ನಿ. ಸಿದ್ಧ ಕಟ್ಟೆಗ ಯಾರು ಸಿದ್ಧ ಕಟ್ಟೆಡು ದಾಯ ಪೋಪಣೆ ನಮ್ಮ ದಾಯ ಪೋಪಣೆ ದಾಯ ಸಿದ್ಧಟ್ಟೆ ಪೋಪಣೆ ನಮ್ಮ ವಾಂಟಿ ಅಮ್ಮಿ ಆಂಟಿ ಅವಲುಲ್ಲೇರಾ ಸಿದ್ಧ ಕಟ್ಟೆಡು ಅಂದ ಅಂದ ಸತ್ಯ ಅವಾಗ ಇನಿ ಪಮ್ಮಿ ಆಂಟಿ ಬರ್ಪೇರದ ಚೈತ ಆಂಟಿ ಎಲ್ಲ ಶನಿವಾರ ಇನಿ ಚೈತ ಆಂಟಿ ಬರ್ಪಿಜರಿಗೆನಾ ಬಿಜ್ಜಿಗೆನಾ ಆಲೆನಿ ದಾನೆ ಮನ್ ಕೊಡದ ಐತೆ ತೇಜ್ ಜನ ಒಂದು ಗಾಡಿ ಎದುರಿನಲ್ಲಿ ಹೋಗ್ತಾ ಇದೆ. ನಾಯಿ ಆಶಾತ್ಮೆ ಐಸನಾ ಐಸನ ಎಂಚಿನ ಐಸ ಬುಧಾರ ಅಂದು ನಾಯಿದ ಬುಧಾರ ನಾಯಿದ ಬುಧಾರ ಐಸ ಕುಳ್ಳುಮೆ ನಂದಿ ತಾತ ನಡೆ ಪಾಪಣ ಆಟಿ ಅಪ್ಪೆಲ್ಲ ನಡೆ ಕಡಪುಂಡು ಕ್ರಮ ಅಂದಂಡ ಸ್ಟೋರಿ ಸ್ಟೋರಿ ದಾದ ದೊಡ್ಡಮ್ಮ ಸ್ಟೋರಿ ಬಂಗಾರ ಬಂದರು ಬಂದರು മലയാളി കുട്ടി വന്നല്ലോ. ಪುಷ್ಪನ ಗಾಡಿ ಪೂರ್ವಿಕ್ ದೊಡ್ಡ ಮಾಯಿ ಮನೆ ದೊಡ್ಡಪ್ಪ ಇಚ್ಚಿರು ಕುಚ್ಚಾಲು ಕುಚ್ಚಾಲು ಶಾಲೆ ಗೊತ್ತಿಯೇನ ಬರ್ತಾರೆ ಇಡೇ ಬರ್ತಾರೆ ಬರ್ತಾರೆ ಪಣ್ಮೆ ಪೂರ್ವಿಕ್ ಅಮ್ಮ ಡ್ಯೂಟಿ ಅಮ್ಮ ಡ್ಯೂಟಿ ಪಪ್ಪ ಪಪ್ಪ ಅಮ್ಮ ಶಾಲೆ ಅಮ್ಮ ಶಾಲೆ ಪಪ್ಪುಲ್ಲೆ ಪಪ್ಪ ಇಟ್ಟು ಪೋಲಿ ಹಾಗಾಗಿ ಪಪ್ಪ ಬಾಕಿ ಬೇ ಬಾಕಿ ಮೇ ಶಿಟ್ ಅವಳು ಇಲ್ಲರೆ ಬಾಕಿ ಇರಾನ್ ಮಾರೆ ಪಪ್ಪನ ಬುರ್ದು ಬರ್ತೀನಿ ಅಪ್ಪು ಬುರ್ಚಿ ಪಡಿಲ್ಲ ಅದೇ ಕದ ಪಪ್ಪ ನರಕತೆ ಪಪ್ಪನ ಇರ್ಲೆ ಪಡಿಸ್ತೀನಿ ಬಾಬಾ ಪಪ್ಪ ಪೋಯಿರನ್ ಮಗ ಮಾಮನ ಗಾಡಿ ಪೋಯಿರನ್ ಪಪ್ಪದ ಅದೇ ಪೋಯಿರಿ ಏರ್ ಮಾಮು ಪಕ್ಕಡಿ ಒಂಜೆ ಗಾಡಿ ಅದ ಇತ್ತನೆ ನಮ್ಮ ಒಂಜೆ ಅದ ಗಾಡಿ ಇತ್ತನೆ ಓನ್ ರಡ್ಡು ಗಾಡಿ ರಡ್ಡು ಗಾಡಿ ಸರ್ ಕರೆಕ್ಟ್ ಟೈಮ್ ಆಯ್ತು ನಾನು ಬರ್ತೀನಿ ಬಸ್ 5 ನಿಮಿಷ ಆಯ್ತು ಸರಿ ಎಣ್ಣೆ ಆಯ್ತಲ್ಲ ಮರತ್ ಪಾಪನೆ ಪುಷ್ಪನಾಗ್ಲಿ ಮರತ್ ಲಕ್ಕಣಗನೆ ಚೂರು ಲೇಟ್ ಆಪುನ ಐನಿ ಬೇಗ ಲಕ್ಕೇನ ಜಿಯವು ಲೇಟ್ ಕೋಡ ಲೇಟ್ ಆತು ಬತ್ತ ಜೆಪ್ಪುನಗ ಕೋಡ ಮೂಜೆಂಟ ಅದು ಕೋಡ ಶೂಟ್ ಇತ್ತು ಮಲ್ ಚೈತ್ರ ಹೌದು ಚೈತ್ರನ ಕೋಡಲ್ಲ ತಾಯ್ದ ಅಲ್ಲಿ ಗೋಲ್ ತಿಕ್ಕು ಅಲ್ಲಿಗೆ ನಿದ್ದೆ ಫೋನಾಗ ಅಪ್ಪ ಚೈತ್ರನ ಕೋಡದ ನನ್ನಿಂದ ಪನಂದಿಂದ ಅಂದು ಪಕ್ಕ ಆತ ಪೂರ್ವಿಕ್ಕೆ ಆತ ಪೂರ್ವಿಕ್ಕೆ ಎಲ್ಲಿ ಆಂಟಿ ಇಲ್ಲ ತಂದು ಬರ್ತಾರಾ ಚೈತ್ರ ಆಂಟಿನ ಅದಕ್ಕೆ ಅಪ್ಪ ಇನಿ ಲೀವಾ ಇನಿ ಲೀವ್ ವರ್ಕ್ ಹ್ಯಾಪಿ ಆಟಿ ಆಟಿ ಸಮಾನ ಆಟಿ ಸಮಾನ ಬೇಲೆ ಪಲ ಉಂಟು ಆಟಿ ಸಾಮಾನ ಪಲೆ ಅದ ಅಣ್ಣೆ ಬೆಲೆ ಗೊತ್ತೀರಾ ಅಣ್ಣೆ ಬೆಲೆ ಗೊತ್ತೀರಿ ಅವಳು ಅಂಚಿನ ತೋಜಿನ ಸ್ವಾಮಿ ಕೈ ಮುಗಿಯರು ಬಾಬಾ ಹೌದು ಕೈ ಮುಗಿದು ಕೈ ಮುಗಿದು ತೋದಿ ನೆಕ್ಸ್ಟ್ ದಿಕ್ಕು ನೆಕ್ಸ್ಟ್ ನೆಕ್ಸ್ಟ್ ದಿಕ್ಕು ನಾವ ಮುರಣಿ ಕುಂಜತ್ತೂರಿಗೆ ಪೋನಾಗ ಅಲ್ಪ ಅಂಗಡಿಗೆ ಬರು ಇಂಚ ಅಂತ ಒಂದು ಸ್ವಾಮಿ ಹೌದಾ ತೋಚಿರಲಿ ಆಗಿದೆ ನಂಚಿನ ತೋಚಿಲ್ಲ ಸ್ವಾಮಿ ಅಲ್ಲ ಹೋಯ್ತದಿಂದ ನಾಲ ಇವರ ನೀಲಿ ಅವು ಕೃಷ್ಣ ಲೇಖ ಅವು ಬೋರ್ಡ್ ತನು ಕೃಷ್ಣ ಲೇಖ ನೀಲಿ ನೀಲಿ ಒಂಜಿ ಕಿಲ ತಿನ್ಪುಣ ಸಾಮಾನ್ ತೊಲ್ನಿ ಅಂದ ಬತ್ತ ಬತ್ತ ಸರಿ ಚೈತ ಬಪ್ಪಲಿಗೆ ಮೇ ಹಾಂ ಹಾಂ ಚೈತ್ರ ಬರ್ಪಲ್ಗೆ ಬಸ್ ಬರ್ಕೊಂಡು ಪೂರೈಕೆ ಬರ್ತಿಲ್ಲ ಚಿಕ್ಕಪ್ಪ ಚಾ ಅಣ್ಣ ಚಿಕ್ಕಪ್ಪಗೆ ದೊಡ್ಡಪ್ಪ ಸರಿಗಳು ಜಪ್ಪರಲ್ಲಿ ಜೋಗಲ್ಪುರ ಜಪ್ಪರಲ್ಲಿ ಜೂಗೋಡು ಪೂರ ಅತಿ ಆಟಿಗುಳ್ಳರ ಬೋತಿಜಾರ ಅಲ್ಲ ಬೋಡಿತ್ತು ಟೈಮ್ ಹೆಚ್ಚಾಂಡ ಅಂಚ ಅವ ಅಂಚ ಪಂಡಾವ ಅಪ್ಪೆಲ್ಲೆ ಏಪಲ್ ಅಪ್ಪೆಲ್ಲೆ ನನ್ನ ಕಡ್ಪಿಡಿಯರ ಮಾಮಿ ಸಿಂಗಾಪುರ ಅಡುಲೆ ನಿಜನ ಕುಲ್ದೊಳಿ ಇತ್ತು ಮಾಮಿ ಇತ್ತು ಆಸೆ ಆಪುಂಡು ಮಾತ್ರ ಅವು ಒಂಜಿ ಓಪುನ ಖುಷಿ ಒಂಜಿ ನಾಂಡಲೇ ಇನ್ನರ್ ಬೀಗ ಅಣ್ಣ ಜೋಕ್ಲೆ ಶಾಲೆ ಎಲ್ಲಂಜಿ ಶನಿವಾರ ಬಯ್ಯ ಪೋಲೆ ಸೋಮವಾರ ಬಲೆ ಏನಾತ ದೂರ ಆಗ್ತದೆ ಓ ನೆಕ್ಸ್ಟ್ ಮದುವೆಯಾದ ಬಣ್ಣ ಮಾಮಿಲ್ಲದ ಅಂದ ಹೌದೇನೆ ಲೆಕ್ಕ ಅಂಚ ಇತ್ತ ಪೂರ ಪೋಯಿ ಇಂಗ್ಲೀಷ್ ಕಾಲದ ಪೂರ ಮಿಸ್ಟೇಕ್ ಆಯ್ತು ಇಂಗ್ಲೀಷ್ ಮಾಮಿನ ಕ್ಲಾರಿ ಜವಾದಲ್ಲ ಅಪಗ ಜವಾನೀರು ಮಾತ್ರ ಪೋಯರೆ ತಮ್ಮನಗು ಮತ್ತನ ಮಾಮೆಲ್ಲು ಪೋಪನ ಪೂರ ಆಟಿಟ್ಟು ಅಲ್ಲ ಆಟಿಡಲ್ಲ ಮಾಮೆಲ್ಲೆ ಬಂದಾಲ ಬೇಲ ಪೂಜೆ ಆಟಿಟ್ಟು ದಾಗ ಬಡದು ಕಡಬುಡ್ನಿ ಕಪ್ಪೆಲ್ಲಡಿ ಇತ್ತೆ ಕಣ್ಣ ಕಣ್ಣ ನೀಲದು ಒಂಜಿ ಕಡಬುಡ್ನಲ್ಲ ಒಂಜಿ ಒಂಜಿ ಕಟ್ಟವು ತುಂಬ ಕಟ್ಟ ನೋಡಿ ಪಂಡ ದುಂಬು ತಿನಿಯರ ಬರೋದ ಆಲೋಚನೆ ಅವೇ ಬಡ್ಲಿ ತಿನಿಯರ ಆಲೋಚನೆ ಅಂಚ ಅಂಚಾನಲ್ಲ ಪಾಂಡ ಒಂಜಿ ಗಮ್ಮತ್ ತಿನಿಯರ ಅಪ್ಪನತ್ತ ಇತ್ತ ದಿಂಬು ಅಷ್ಟೇ ಪೂರ ಗಮ್ಮತ್ ಒಂದು ಅಷ್ಟೇ ಹಬ್ಬ ಮಾತ್ರ ನಂಗೆ ಗಮ್ಮತ್ತಿದೆ ದುಂಬು ಪೂರ ಇಕ್ಕೊತ್ತು ಪಾಲ್ ಎಂಕ್ಲೆಲ್ಲಿ ಉಪ್ಪುನಗ ಇವಾಗ ಉಪ್ಪಡ ಜಿಲ್ಲ ಅಜಿಪ್ಪು ಬೇಗ ತೇವು ಪೂರ ಪಾರ್ದು ಕೊತ್ತೇಳು ಪೂರ మన ಅವಜಿ ಬಾರಿ ಉಂಡು ಅಪಗ ಐಕು ದುಂಬು ದಾಲಜಿ ನಿನ್ನೆ ಮನ್ಸನ ಕಜಿಪು ನಾಲ್ ದಿನ ಮೂರು ದಿನ ಅಪ್ಪ ಮೀನು ಇತ್ತು ಅಂಚೆನ ಆತು ಮೀನು ಖಾಲಿ ದುಂಬುದ ಮಲ್ಲ ಅಂದು ಅದೇ ಅವಿಭಕ್ತ ಕುಟುಂಬ ದುಂಬು ಅಪಗ ಒಂಜಿ 14 20 ಜನ ಉಪ್ಪುನಗ ಮೂಜಿ ದಿನ ಬರೋಡನ್ನ ಮಲ್ಲ ಕಟಾರಡ್ ಮನ್ಪಡವು ಗೊತ್ತಿಯೊಂದು ಅಂತ ಅಪಗ ಬಂಡ ನಿನ್ನ ಕಜಿಪುಲ ಆತೆ ಕಮ್ಮಿ ಇತ್ತದೆಲ್ಲ ಕತ್ತೆ ಒಂಜಿ ಚೂರು ಕೋಪುಡು ಹಾ ಕೋಪುಡು ಚೂರು ఆయన ಅಕ್ಕದು ನೋಡು ಇಟ್ಟೆಂಚ ಅವ ಅಪಗದ ಮೀನು ಅಂಚೆನೆ ಇತ್ತು ಆತೆ ಒಂದು ಇತ್ತು ಖಾಲಿ ಬಿಸಲಿಡು ಖಾಲಿ ನುಪ್ಪು ಪಾರ್ದುಲ್ಲ ಮಾತೆಲ್ಲ ఆయన ಕೈಕ್ ನುಪ್ಪು ಐಕ್ ಪಾರ್ದು ತೀರ ಹೊರಂಕದು ಉಂಡು ಉಂಟು ಇತ್ತೆ ಏರು ಹೊರಂಕದು ಉಂಟು ಇತ್ತೆ ಐಕ್ ಗಾಸಿಲ ಕೊಂದು ತಾರ ಒಂದು ತಕ್ಕೇರ ಜಾಸ್ತಿ ಅವಳ ಇಲ್ಲದ ಜೋರು ಇತ್ತರ ಮಲ್ಲ ಕಣ್ಣ ದಪ್ಪ ಕೊಂಡು ಪಾರ್ದ ಐತೆ ಮೇಲೆ ಸ್ವಾಗಿ ಆಡಿದೆ ಮಲ್ಲ ಅಂಚಿನ ಪರಿಸ್ಥಿತಿ ಯಾವ್ದಕ್ಕಿತ್ತೆ ಉಪ್ಪು ಆಡಿ ಐತೆ ಚೆಲ್ಲಿ ಖಾಲಿ ಬರ್ಲ ಬನ್ನಿ ಉಂಟು ಆತೆ ಕಮ್ಮೆಲ್ಲ ಅಂಚಿನ ಇತ್ತರ ಕಮ್ಮಿ ಉಂಟು ಇತ್ತ ಕಮ್ಮಿ ಕೂಡ ಉಂಟು ವಾಸನೆ ಅಲ್ಲಿ ಒಟ್ಟಾರೆ ಮಣಪು ಕಾಣು ಪೂರ ಮಣಪು ಕಾಣುಪುಲ ಬೊಕ್ಕ ತಿನೀರಿಜ್ಜಿ ಬೊಕ್ಕ ಮಣಪುನ ಒಂಚ ಮಣ್ತಿನ ಅವು ಯಾವ ನಿಜ ಮಣ್ತಿನ ಒರಿ ಇಲ್ಲ ಒಂದು ಬೊಕ್ಕ ತಾರ ಮಾಡು ಅಂಚ ಸಾರ ಪೂರ ಸಾಲೇರದು ಈರೇ ದಾದ ಮನ್ಪರ್ ಇದ್ದದ ಲೈಫ್ ಬೆಸ್ಟ್ ದುಂಬುದ ಈರ್ನ ಲೈಫ್ ಬೆಸ್ಟ್ ದುಂಬುದ ಲೈಫ್ ಏನಿಲ್ಲ 30 ವರ್ಷ 40 ವರ್ಷ ಲೈಫ್ ಊರ್ದ ಕೋರಿ ಕಂಡದಾರಿ ಊರ್ದ ತರಕಾರಿ ನಿಖಲೆಲ್ಲಿ ಪುನಃ ಬಾಯ್ಲರ್ ಕೋರಿ ಇತ್ತನ ಬಾಯ್ಲರ್ ಟೈಸನ್ ಪೂರ ಇತ್ತು ಅದನ್ನ ಊಟ ಕೋರಿ ಸಾಕೊಂದು ಒರಿಯಲ್ಲ ಮೊದಲು ಕೋರಿ ಒಕ್ಕುನಲ್ಲ ಮಂತೂರು ನಾನು ಉಪ್ಪಡ ರಮಾಲ ಕೇಂದ್ರ ಕೋರು ಇರುವ ಇತ್ತದಾಲ ಇತ್ತ ಆಡ ತರಡೋಲ್ಲ ಇತ್ತಿನ ವಿಷಯ ನಂಗೆ ಕೊರತು ಪಾಡು ಇತ್ತ ವಿಷಯದ ಜಾಸ್ತಿ ಮುಂಗುಳಿ ಬಾತೊಂದು ಹೋಗು ಅಲ್ಲಿ ಕೋರಿ ಮುಂಗುಳಿಲ ನಾಯಿ ಬರ್ತುಜ ನಾಯಿ ಮುಂಗುಳಿ ಉಜ್ಜು ಪೂರ ಬಾತು ಗಸಿ ಒಂದು ಗಿಡಿ ದುಂಬಲ ಬಿಲ್ಲ ಕಾಪುನಿ ಪುಟ್ಟ ಪುಟ್ಟ ಅಲ್ಲೇ ತೋಪುನಿ ಕಂಡದ ಬರಿಟು ಉಂಟು ರಡ್ ಜನ ಒಟ್ಟಿಗೆ ಬರ್ಬೇಕು ಅವಾಗ ಶ್ರುತಿ ಇಲ್ಲ ಬರುವಂತಲ್ಲ ಪೂಜೆ ಅಪ್ಪಗ ಇಲ್ಲಕ್ಕೆಲ್ಲ ಅನ್ನಾಗ ಪೂಜೆ ಅನ್ನಾಗ ಇತ್ತನತ ಐಟ್ ಪೂರ ಇತ್ತಪ್ಪಾಗ ಅವು ಆಲ್ಬಮ್ ಉಂಟು ಮದಿಮೆದ ಮದಿಮೆದ ಬಗ್ಗೆ ಏತಿಲ್ಲ ಇಲ್ಲ ಎಂಕಿಲ್ಲ ಮದಿಮೆದ ಅಪ್ಪಗ ಶ್ರುತಿ ಅಪ್ಪಗ ಒಂಜಿನೇ ಕ್ಲಾಸ್ ಇತ್ತೀನಿ ಈ ಅಪ್ಪಗ ಒಂಜಿನೇ ಸೇಮ್ ಏಜ್ ಮಲ್ಲ ಬಂದಾಗ ಎಲ್ಲಿ ಎಂದಾಕಿಲೆ ಪನ್ಪೇರು ಪುಟ್ಟ ಅಂದ ದಾಯನಿಕ್ ಲೆಪ್ಪುನಿ ഞാൻ ಪಂಡೆ ಆ ಎಲ್ಲಿಯ ಬಾಲೆಡೆ ఆయన ಪುಟ್ಟ ಪುಟ್ಟ ಇತ್ತೆ ಪುದ್ದಾರ್ ಬರ್ಪುಜಿ ಇತ್ತೆ ಮುಖೇಲ್ಚ ಲೆಪ್ಪು ಮಾತೇರ್ಲ ಮಸ್ತ್ ಜನ ಅಂಚನೆ ಲೆಪ್ಪುನಿ ಮಾತೆಲ್ಲ ನಾರ್ಮಲ್ ಅದೇ ಇದ ಲೆಪ್ಪುನಿ ಇಡೋದು ದಾದ ಯಾರು ಉಂಡು ಅದೇ ಹೆಚ್ಚಿನ ಲೆತ್ತಿರಲ್ಲ ಅವು ಎಲ್ಲೆಡೆ ಲೆತ್ತನೆ ಅಂಚೆ ಲೆಪ್ಪು ಪುಟ್ಟೆ ಬಂಡೆ ಮುಲ್ತಾಕಲ್ ಪೂರ ಈ ಮೆಕ್ಲೆ ಪೂರ್ಣಿಮಕ್ಕನಕ್ಲೆ ಜಿಪ್ಪಾರ್ದಾಕ್ಲೆ ಕುರಿಯಾದಾಕ್ಲೆ ಅಕ್ಕಲ್ ಪೂರ ಚುಕ್ಕಿನ್ ಲೆಪ್ಪುನಿ ಚಕ್ಕುಲಿ ಬಂಡದ ಚಕ್ಕುಲಿ ಕೋರ್ ಕೊಡ್ತು ಇಲ್ಲಾಗ ಬತ್ತನುಂಡತ್ತೆ ಎನ್ನ ಕೇಳಂತೀನಿ ಚಕ್ಕುಲಿ ಎಲ್ಲಿಯಪ್ಪನಾಗ ಆರು ಬಣ್ಣ ನೆನಪಾಯಿನಿ ಒಂಜಿ ಚಕ್ಕುಲಿ ಒಂಜಿ ಮೀನು ಫ್ರೈ ಕೆತ್ತಿ ಬೆಂದವು ಕಜಿಪು ಒಡ್ಚಿ ತೆತ್ತಿ ಬೈಪದು ಕೊನ್ನ ಅವು ಇಷ್ಟ ಸೋಕಡೆ ಖಾಲಿ ಒಂಜಿ ಕೆತ್ತಿ ಬೈಪ ನಿತ್ತೆ ಹೊತ್ತಿನಿ ದುಂಬುದ ನಮ್ಮ ಲೈಫ್ ಸ್ಟೈಲ್. ಚೈತ್ರ ಅತ್ತಿಗೆ ಅವರು ಆಗಮಿಸಿದ್ದಾರೆ. ನೇರಳು ಪಣ್ಣೆ ಮಾತ್ರ. ನೇರೊಲ್ದ ಜನ ಓಂಡು ನೇರೊಲ್ಲ ಉಂಡು ನೇರೊಲ್ಲೆಜಿ ಪೇರೊಲ್ಲೆಜಿ ಪಣ್ಣೆ ಮಾತ್ರ ದೆಪ್ಪುನದ ಒಂಜಿ ಕಿಲ. ಬಲೆ ಬಲೆ ಸರಿ ಕಾರಲ್ಲೇ ಕೊಡೆಟ್ ಪಾಡೊಂದೇರೋ ತಿಂದದ್ದು ಬಾಯಿ ಮುಖಲ್ಲ ಕೂಲಿ ಅಲ್ಲ. ಓ ಮೈ ಗಾಡ್, ಅರ್ಧ ಗಂಟೆ ಹಾಯ್ ಹಿಂದೆ ಪಾದೆ ಹೀರೆ ಕಾದು ಕಾತಂದು ಬಲ್ಲೆ ಬಲ್ಲೆ ಬತ್ತೋಡು ಬತ್ತದ ಬಾತಿರೋಡು ನೀರು ಸುಮಾರು ದಿನ ಪೂರ ಬಲ್ಲೆ ಇರಾವುಡು ಅವು ತಿರ್ಗಿದ ಬಂಟ ಸರಿ ಅವು ಎದುರು ಬತ್ತಲಿ ಮುಂದೆ ಇತ್ತೇನೆ ಸ್ಕೂಲ್ ಟ್ರಿಪ್ ಆರು ಪಪ್ಪ ಪಂಚಿಚಿಡಾರೆಲ್ಲ ಚಾಪು ಒಂದೇ ಟ್ರಿಪ್ ಅಲ್ಲಿಗೆ ಇನಿ ಪೋಯರ ಸರ್ ಅಂದ ಆಟಿ ಸಮ್ಮನ ಊರಿಂದು ಚೈತ್ರನ ಅಲ್ಲ ನಾಟಿ ಸಮ್ಮನ ಊರಿಪ್ಪು ನಾನು ಓ ಗಾಯ್ಸ್ ಎಂಗ್ಲಿತ್ತೆ ಸಂಗಬೆಟ್ಟು ಎತ್ಯ ನನಂಜಿ ಗಾಡಿ ನಮ್ಮ ಪಿರವುದ ಬರೊಂದುಂಡು. ಲೇಟ್ ಮಂತೊಂದುಲ್ಲ. ಮುಳ್ಳು ಬಸ್ ನಡ್ದು ಹೋಗ್ತೀನಿ.